ಬಿರುವೇರ್ ಕುಡ್ಲ ಸಂಘಟನೆಯ ಸ್ಥಾಪಕ ಅಧ್ಯಕ್ಷರಾಗಿರುವಂಥ ಉದಯ್ ಬಳ್ಳಾಲ್ಬಾಗ್ ಉದಯ್ ಪೂಜಾರಿ ಬಳ್ಳಾಲ್ಬಾಗ್ ನಮ್ಮ ಜೊತೆಗೆ ನೇರ ಸಂಪರ್ಕದಲ್ಲಿದ್ದಾರೆ. ಉದಯ್ ಪೂಜಾರ್ಲೆ ನಮಸ್ಕಾರ. ನಮಸ್ಕಾರ ಸರ್. ನಮಸ್ಕಾರ. ನಮಸ್ಕಾರ. ಇತ್ತೆ ಕೋಡೆಡ್ದ ಪೊಕ್ಕ ನಡತೊಂದು ಪುನಃ ಈ ಒಂಜಿ ವಾದ ವಿವಾದ ಶರಣ್ ಪಂಪ್ವೆಲ್ ಬಿರುವೇರು ಕುಡ್ಲದ ಅಪೋಸಿಟ್ ಆದ ಅಥವಾ ಎಗೇನ್ಸ್ಟ್ ಆದ ಆ ಪಾತ್ಯರ್ನ ಅಭಿಪ್ರಾಯ ಎಂಕಲ್ ತೊಜಿಪಾಯ ಅಂಚನೆ ನಿಖಲಿನ ಸಮರ್ಥನೆ ಮಂತೊಂದು ಬಿರುವೇರು ಕುಡ್ಲ ಸಂಘಟನೆ ಸಮರ್ಥನೆ ಮಂತೊಂದು ಬಿರುವೇರು ಕುಡ್ಲ ಸಂಘಟನೆ ದಕ್ಲ ಪಾತ್ಯರ್ನ ಇಟ್ಲ ಬಾರಿ ಮುಖ್ಯವಾದ ದೀಪು ಶೆಟ್ಟಿಗಾರ್ ಪಾತ್ಯರ್ನ ವಿಷಯ ನೆಂಕಲ್ ಮುಲ್ಪ ತೋಜಿಪಾಯ ರೆಡ್ಡು ಸಂಘಟನೆ ದಕ್ಕಲ್ಲ ಪಾತ್ರೆಯನ್ನು ತೋಜಿಪಾಯ ಇತ್ತೆ ಎನ್ನ ಮೂಲಭೂತ ಬೇಸಿಕ್ ಪ್ರಶ್ನೆ ಇರೆಗ್ ಎಂಚಿನ ಅಂದ್ಪಂಡ ಇಂಚಿತ್ತನ ಒಂಜಿ ತಕರಾರು ಉಂಡತೆ ಮೂಲ ತಕರಾರು ಉಂಡಾಯರೆ ದಾದ ಕಾರಣ ಅಂತ ಇತ್ತೆ ಬಿರುವೇರು ಕುಡ್ಲ ಸಂಘಟನೆ ಎಂಕಲ್ ತೂತ ಸುಮಾರು ವರ್ಷದಿಂಚ ಯಾನು ಎಕಡ್ಲ ಪಂಡೆ ಈ ನಮ್ಮ ಕರಾವಳಿ ಭಾಗ ನಡಪುನಂಚಿತ್ತನ ಧಾರ್ಮಿಕ ಉತ್ಸವ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಸಮಾಜಮುಖಿ ಸೇವೆಡ್ ಮಾತ ಬಾರಿ ಸಕ್ರಿಯವಾದ ಭಾಗವಹಿಸೊಂದು ಉಪ್ಪುನಂಚಿತ್ತನ ಒಂಜಿ ಸಂಘಟನೆ ಬಂದು ನಾವು ಊರವ್ರ ಮೇಲೆ 10 ಜನಕ್ಕೆಲ್ಲ ತೆರಿದನು ಇಂಚಿತ್ತನ ಸಂದರ್ಭ ಇಂಚಿತ್ತನ ಒಂಜಿ ತಕರಾರ್ಗ್ ದಾದ ಮೂಲ ಕಾರಣ ದಾದ ಅಂದ್ ದಾಲೇಜಿ ಸರ್ ದಯಪಂಡ ಅತಿ ಶರಣ್ ಪಂಪಲ್ಲಿ ಇಂಚೆ ದಾಯಕ ಮಂತ್ರ ನಿಂಕ್ಲಿಗೆ ಗೊತ್ತಿಜಿ ದಯಪಂಡ ನಿರ್ದ ಅವು ಪ್ರಶ್ನೆ ಉಂದಿತ್ತೆ ಮಣಿ ಅಕಲು ಪ್ರತಿಭಟನೆ ಮನ್ಪುನ ರದ್ದಿನರ್ ದುಂಬು ಶರಣ್ ಪಂಪಲ್ಲಿ ಎಂಕ್ಲಿಗೆ ಈ ಗೋವಿಗಾಗಿ ಮೇವು ಅನ್ಪುನ ಒಂಜಿ ಉಂದಿತ್ತಂಡ ಕಾರ್ಯಕ್ರಮ ಐಟ್ ಸಮೇತ ಎಂಕುಲು ಒಂಜಿ ಲಾರಿ ಇಡೀ ಎಂಕುಲು ಒಂದು ಕಡಪಡದ ಸರಿ ಅವಾಗ ಶರಣ್ ಪಂಪೆಲ್ ಒಂದು ದಾದಾಂಡ ಬಂಡ ಇತ್ತೆ ಶರಣ್ ಪಂಪೆಲ್ ಒಂದು ಎಂಕ್ಲೆಗ್ಲ ಒಂಜಿ ರಕ್ಷಿತ್ ಕೊಟ್ಟದಿ ಪನ್ಪುನೆವರಿ ಉಲ್ಲೆ ಬಲಾಲ್ ಬಾಗ್ದೆ ಎತ್ತು ಆಯ್ ನಾಗುದಿ ತಲ್ತ ಜವನೆ ಆಯ್ಕ್ಲ ಒಂಜಿ ಎಂಕ್ಲ ಬಿರುವಲ್ ಕುಡ್ಲದಕ್ಲೆ ದುಂಬೂರ್ ದಿಂಜಿ ಒಂಚೂರು ದಾದಾನ ಅಂತ ಕಿರಿಕಿರಿ ಪುರ ಉಂಡು ಎಂಕಲ ಸಂಘಟನೆ ಜವನೆ ಅನ್ನೊಟ್ಟಿಗೆ ಆಂಡ ಇತ್ತೆ ಈ ರಕ್ಷಿತ್ ಕೊಟ್ಟರಿ ಶರಣ್ ಪಂಪೆಲ್ಗೆ ಸಂಬಂಧ ರಕ್ಷಿತ್ ಕೊಟ್ಟರಿ ಶರಣ್ ಪಂಪೆಲ್ ಸಂಬಂಧ ಶರಣ್ ಪಂಪೆಲ್ ಇತ್ತೆ ಹಿಂದೂ ಸಂಘಟನೆ ಕೊಟ್ಟು ಜಾತಿಗೆ ಒಂದು ಮಂತದ ಈ ನಮ್ಮ ಮಂಚಿಲಕ ಒಂದು ಶರಣ್ ಪಂಪೆಲ್ ಎಂಗ್ಲು ಒಂಜಿ ಹಿಂದೂ ಸಂಘಟನೆ ಲೀಡರ್ ಅನ್ನಿತ್ತ ಅಂಡ್ ಶರಣ್ ಪಂಪೆಲ್ ಇಂಚೆ ದಾಯಿಗ್ ಮಂತೊಂದು ಎಂಗ್ಲಿಗೆ ಗೊತ್ತಾಯ್ತು ಶರಣ್ ಪಂಪೆಲ್ ಕೇಂದ್ರ ನಂಗೆ ಫೋನ್ ಮಂತ್ ಕೇಂದ್ರಲಿ ಆ ವಿಚಾರ ಎಂಗಲ್ನೇಟ ಮಾತಾ ಜಾತಿ ಧರ್ಮ ತಗೊಳ್ಳಿ ಮಾತಾ ಜಾತಿ ತಗೊಳ್ಳಿ ಉದಯ್ ಪೂಜಾರ್ಲೆ ಬಿರುವೇರ್ ಕುಡ್ಲ ಸಂಘಟನೆ ಮಾತಾ ಜಾತಿ ಸಮುದಾಯದಕ್ಕೆಲ್ಲ ಸದಸ್ಯರಾದುಳ್ಳರು ನಿರ್ಪಣೊಂದುಲ್ಲಾರು ಖಾಲಿ ಬಿರುವೇರೆಗ್ ಖಾಲಿ ಪೂಜಾರ್ಲೆಗ್ ಮಾತ್ರ ಇಪ್ಪನ ಸಂಘಟನೆ ಅತ್ತು ಈಜಿ ಖಾಲಿ ಪೂಜಾರ್ಲೆಗ್ ಮಾತ್ರ ಎಂಗುಲು ಮಂತಿನ ಒಂಜಿ ಎಂಗು ಪ್ರತಿ ತಿಂಗೊಲ್ಲ ಎಂಗುಲು 50,000 ಕ್ಯಾನ್ಸರ್ ಪೇಷಂಟ್ ನಕ್ಲೆ ಎಂಗುಲು ಡೊನೇಟ್ ಮಂತಂದುಲ್ಲ ಮುರಾಣಿ ಎಂಗುಲು 23 ಲಕ್ಷದ ಆಂಬುಲೆನ್ಸ್ ಪಾಡ್ಯ ಎಂಕ್ಲೆಗ್ ಆ ಮಾತ ಜಾತಿ ದಕುಲು ಎಂಕ್ಲೆಗ್ ಸಪೋರ್ಟ್ ಮಂತೊಂದುಲ್ಲೇರ್ ಅಂಚದ ಎಂಕ್ಲು ಮಾತಿರ್ಲೈತೆ ಎಂಕ್ಲು ಇವನ್ ಸಂಘಟನೆ ದಕುಲ ಗಾಡಿನ ಆಂಬುಲೆನ್ಸ್ ಎಂಕ್ಲು ಕೊರೊಂದುಲ್ಲ ಪ್ರತಿ ತಿಂಗಳಿಗೆ ಎಂಕ್ಲೆಗ್ 75,000 ಮುಟ ಎಂಕ್ಲೆಗ್ ಆ ಆಂಬುಲೆನ್ಸ್ ಎಂಕ್ಲೆಗ್ ಬರ್ಪು ಮೇಂಟೆನೆನ್ಸ್ ಬರ್ಪುಂಡು ಅಂಚನೆ ಎಂಕುಲು ಪ್ರತಿ ತಿಂಗಳು ಎಂಕ್ಲು 50,000 ಲಕ ಮಾತ ಜಾತಿ ಧರ್ಮದಕ್ಲೆ ಕೊರೊಂದುಲ್ಲ ಐಟ್ ಎಂಕ್ಲು ಓ ಎಂಕ್ಲು ಬಿಲ್ಲವಾಸ್ ಪಂತು ಪೂಜಾ ಬಿಲ್ಲವಾಸ್ ಎಂಕ್ಲು 10 ಒಂದು ಮಂತ್ ಐಟ್ ಒಂಜಿ 5 ಬಿಲ್ಲವಾಸ್ 5 ಮಾತ ಜಾತಿ ದಕ್ಲೆಗ್ ಕೊರೊಂದುಲ್ಲ ನಮ್ಮ ಇತ್ತೆ ನಿಖಿಲ್ ಸೇವೆ ಕೊರ್ಪುನ ಖಂಡಿತ ಮಾತ ಜಾತಿ ಸಮುದಾಯದಕ್ಲೆಗ್ ಯಾನಕ್ಕೆ ಏನೊಂದು ಉಪ್ಪುನಿ ನಿಖಿಲ್ನ ಸಂಘಟನೆ ಸದಸ್ಯರಾದ ಬಿರುವೇರು ಮಾತ್ರೆ ಉಪ್ಪುನಿ ಅತ್ತ ಬೇತೆ ಸಮುದಾಯದಕ್ಕಲ್ಲ ಉಲ್ಲೇರ ಬೇತೆ ಜಾತಿ ಮಾತ ಸಮುದಾಯದಕ್ಕೂ ಮಾತ ಸಮುದಾಯದಕ್ಕೂ ಪುದರ್ ಮಾತ್ರ ಬಿರುವೇರು ಕುಡ್ಲ ಅಂಡ ಮಾತ ಜಾತಿ ಸಮುದಾಯದಕ್ಕಲ್ಲ ಉಲ್ಲೇರ ಕುಡ್ಲ ಅಂಡ ಮಾತ ಸಮುದಾಯದಕ್ಕೂ ಓಕೆ ಓಕೆ ಅಪಕಂಡ ಎಂಕಲ ಅಕುಲ್ ತುಲೆ ಎಂಕಲ್ ಮನ್ಪುನ ಈ ಬೇಲ್ದ ನೆಟ್ ಮಾತೆರ್ಲ ಬತ್ತ ಸೇರ್ದ ಎಂಕಲೊಟ್ಟಿಗೆ ಸಹಕಾರ ಮಂತುಂದುಲ್ಲೇರು ಯಾಕಂಡ ಮಾತ ಜಾತಿ ಧರ್ಮ ದಕ್ಕುಲ ಸಪೋರ್ಟ್ ಮನ್ಪೇರು ಎಂಕಲ್ ಅವು ಮಸ್ತ್ ಖುಷಿ ಆಪುಂಡು ಈ ಒಂದು ಸಂಘಟನೆ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಂದ್ರೆ ಈ ಶರಣ್ ಪಂಪೆಲ್ ದಾಯಕಿಂಚ ಇಂಚಿನ ಸ್ಟೇಟ್ಮೆಂಟ್ ಕೊಡು ನಾನು ಎಂಕ್ಲಿಗೆ ಪೂರೈಗ್ಲಿ ಎಂಕ್ಲಿಗೆ ಒಂದು ಆಶ್ಚರ್ಯ ಆಗ್ತದೆ ಇತ್ತ ಈರ್ ಪನ್ಪನಿ ಶರಣ್ ಪಂಪೆಲ್ ರಕ್ಷಿತ್ ಕೊಟ್ಟಾರಿನ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ದ ರಕ್ಷಿತ್ ಕೊಟ್ಟಾರಿನ ಪರವಾದ ಅರ್ನ ಜಾತಿದ ನೆಲೆಟ್ಟು ಪೋದು ಅರ್ನೊಟ್ಟಿಗೆ ಉಂತದು ಸಪೋರ್ಟ್ ಮಂತೇರು ನಿರ್ವನ್ಪುನ ಅಂದ್ ಖಂಡಿತ ಒಂದು ದಯಪಂಡ ಶರಣ್ ಪಂಪೆಲ್ ಒಟ್ಟಿಗೆ ಉಪ್ಪುನ ಕುಲ್ಲ ಅಕ್ಲೆಗ್ಲ ಒಂಜಿ ಐತ ಬಗ್ಗೆ ಗೊತ್ತಾದ ದಯಪಂಡ ನಿಜವಾದ ಅಲ್ಪ ದಾದ ಪಂಡ ಕುದ್ರೋಲಿ ಅಕ್ಲೆಗ್ಲ ಬಲ್ಲಲ್ ರಕ್ಷಿತ್ ಕೊಟ್ಟ ಗಲಾಟೆ ಹತ್ತೀನಿ ಶರಣ್ ಪಂಪೆಲ್ ಬಿರುವೇಲ್ ಕುಡ್ಲದ ಪುದ ಅಲ್ಪ ಒಂದು ಮಂತಂದ ಬಿರುವೇಲ್ ಕುಡ್ಲ ದಾದ ಮಂತಂದ ಬಿರುವೇಲ್ ಕುಡ್ಲದ ತಪ್ಪ ಮಂತಂದ ಡಿಪಾರ್ಟ್ಮೆಂಟ್ ದಕ್ಕಲು ಅಕುಲ್ ತುಪ್ಪೇರ್ ಅದು ಬಿರುವೇಲ್ ಕುಡ್ಲ ದಕ್ಕಲು ಎತ್ತಿನ ಡಿಪಾರ್ಟ್ಮೆಂಟ್ ದಕ್ಕಲು ಮಂತ್ಪೇರತೆ ಈ ರಕ್ಷಿತ್ ಕೊಟ್ಟನ ಹುಡುಗ ಜವನೇರ್ 11 ಗಂಟೆ ರಾತ್ರಿಗೆ ಗುರ್ಜಿ ದೀಪೋತ್ಸವ ಸಮಿತಿ ಅಲ್ಪ ಉಂಟುದು ಈ ಒಂಚೂರು
ಡ್ರಿಂಕ್ಸ್ ಪೂರ ಮತ್ತೆ ಪೊಲೀಸ್ ದಾಖಲ ಹಾಕಿ ಟಾಕಿಂದ ನೆಲಕ್ಕೆ ಪೂರ ಹಾಕಿದ್ರು ಐಕೋಸ್ಕರ ಕೇಸ್ ಆತಿ ನಾವು ಅವಳು ಅಕಲ ಅಕಲು ಒಂದು 7 ಜನ ಜೈಲಿಗೆ ಹೋಗ್ತೇರು ಅವ್ ಜೈಲು ದಯಬಲಿ ಮಂಡ ಅಕುಲ್ ಅಲ್ಪ ಪೊಲೀಸ್ ದಾಖಲೆ ಮಿತ್ತೆ ಒಂದು ಮಂದಿರು ಕಿರಿಕಿರಿ ಮಂದಿರು ಅಕಲ ಎದುರೇ ಕೆಲವು ಗಾಡಿಲಿ ತರ್ತಬಾರ್ದೇರು ಅವತ್ತಂದೆ ಆ ಮಾತ ಗಾಡಿ ದಾತಿರಿ ಹಿಂದೂ ಜವನರ್ನ ಗಾಡಿ ತರ್ತಬಾರ್ದೇರು ಅವ್ರು ಆಯ್ತಲೆ ಪೂರ ಐತ ಕಂಪ್ಲೇಂಟ್ ಪೂರ ಎಂಗ್ಲು ಆನಿಯ ಕೊಡ್ತದೆ ಬಟ್ ಅಪ್ಪ ಗಾನಿ ಪೊಲೀಸ್ ಹಾಕೊಂಡು ನೆತ್ತ ಬಿಸಿ ಇತ್ತೇರು ಐಕ್ ಮಂದಿರ್ ಕೂಡ ಲೆಪ್ಪ ಅಪ್ಪ ಕಂಪ್ಲೇಂಟ್ ಕೊಡ್ಲೆ ಅಂತ ಬಂತೇರು ಇತ್ತೆ ಉದಯ್ ಪೂಜಾರ್ಲೆ ಈ ಪ್ರತಿಭಟನೆ ಪಾತಿರ್ನಾಗ ಶರಣ್ ಪಂಪುಯಲ್ಲಿ ಬಾರಿ ಸ್ಪಷ್ಟವಾದ ಪನೊಂದುಲ್ಲೇರು ಒಂಜೊಂಜಿ ಶಬ್ದ ವಾಕ್ಯ ಎಲ್ಲ ಬಾರಿ ಸ್ಪಷ್ಟ ಉಂಟು ಇಂಚಿನ ಒಂದು ಪಂಡ ಬೇರೆ ಕುಡ್ಲ ನಿಖಿಲ್ನ ಸಂಘಟನೆಗೆ ದೇಶದ್ರೋಹಿಲ್ನ ಸಂಘಟನೆ ದೇಶದ್ರೋಹಿಲ್ನ ಜನಕೊಲ್ಲೊಟ್ಟಿಗೆ ನಿಖಿಲಿಗೆ ಸಂಪರ್ಕ ಉಂಡು ಒಂದು ಪನ್ಪೇರು ದಾನೆ ಪನ್ಪರು ಇಂದೆ ಅವು ಶರಣ್ ಪಂಪೆಲೆ ಅರಿಗೆ ಎಂಚಿನ ಬೋಡ ಅಂಚ ಪಾತೆರ್ ಉಂದೇರ ಅವು ಆರೆ ಐಕ್ ಉತ್ತರ ಕೊರಡು ಗೊತ್ತಂಡೆ ಐಕ್ ಆರೆ ಉತ್ತರ ಕೊರಡು ಆರು ಮಂತಿನ ಪಾತೆರ ಅವು ಪಾತೆರ ದೇವರ ಮೆಚ್ಚುನಂಚಿನ ಪಾತೆರ ನಂದ ಆರೆ ಏನ್ ನೋಡಾತಿ ಬೊಕ ಎಂಗ್ ಲೈಕ್ ಬೊಕ ಆರೆ ಅರ್ನ ಮನಸ್ಸಿಗೆ ಗೊತ್ತಾವಡು ದಾದ ನಾವು ಎಂಕುಲು ಆದಾರಿಗೆ ದಾದ ಬಂತು ಆರೆಗೆ ಇನ್ನೆತ್ತೆಲ್ಲ ಗೊತ್ತಾವು ದೇವರ ಮೆಚ್ಚಲಕ ಎಂಗಲ್ನ 7 ವರ್ಷ ಒಂಜಿ ಕಪ್ಪು ಚುಕ್ಕೆ ಇಜ್ಜಿ ನಮ್ಮ ಸಂಘಟನೆಗೆ ಒಂದು ಫಸ್ಟ್ ಟೈಮ್ ಶರಣ್ ಪಂಪೆಲ್ ಒಂದು ಇಂಚಿನ ಸ್ಟೇಟ್ಮೆಂಟ್ ಕೊಡ್ತು ದಯಪಂಡ ಶರಣ್ ಪಂಪೆಲ್ಗೋಲ್ಲ ಈ ಸಂಘಟನೆ ಬಗ್ಗೆ ಒಪ್ಪು ಮನಸ್ತಾಪ ಒಪ್ಪು ಸಾಧಾರಣ ಸಾಧಾರಣ ರಾಜಕೀಯ ಉದ್ದೇಶ ಒಪ್ಪಂದು ಸಾಧಾರಣ ಒಪ್ಪು ದಯಪಂಡ ಎಂಗಲ ಮನ್ಪುನ ಶರಣ್ ಪಂಪೆಲ್ ಇಜ್ಜಿನ ಎಂಗಲ ಸಮಾಜ ಸೇವೆ ಮನ್ಪುನ ಶರಣ್ ಪಂಪೆಲ್ ಮನಸ್ತಾಪ ಉಂಟು ದಾದ ಬೇಜಾರು ಉಂಟು ದಾದ ಶರಣ್ ಪಂಪೆಲ್ ಪನೋಡು ನಮ್ಮದ ಶರಣ್ ಈ ನಮ್ನೆ ಬರ್ತದೆ ಸ್ಟೇಟ್ಮೆಂಟ್ ಕೊಡ್ರೆ ಬಲ್ಲಿ ಅರಿಗೆ ಬೋಡು ಪುಲಕ ಇವನ್ ರಕ್ಷಿತ್ ಕೊಟ್ಟರಿ ಸಮೇತ ಇಂಚಿನ ಸ್ಟೇಟ್ಮೆಂಟ್ ಕೊಡ್ತಿದ್ದಾನೆ ಮುಂದೆ ಈ ಜನ ಡೈರೆಕ್ಟ್ ಆದ ಈ ಜನ ಇಂಕ್ಲಿಗೆ ಸ್ಟೇಟ್ಮೆಂಟ್ ಕೊಡು ಇರು ಎಕಡೆ ಪಂಡರ್ ರೆಡ್ಡು ದಿನಕ್ಕೆ ದುಂಬುಲ ಇಂಕಲ್ ಭೇಟಿ ಆದಿತ್ತ ಆ ಸಂದರ್ಭ ಎಂಕಲ್ಟ ಒಂಜಿ ಪಾತೆರ ಪನ್ತೋಲಿ ಪನಂದೆ ನೇರವಾದ ಬೀದಿ ಇರ್ಬೋದು ಪ್ರತಿಭಟನೆ ಸಭೆಟ್ಟಿಂಚ ಪಾತೆರಿ ಇರಂದು ಅಂದು ಕರೆಕ್ಟ್ ಅವು ಪಂತುಲಿ ತುಲಿ 2-3 ದಿನ ತುಂಬ ಎಂಗ್ಲೇ ತಿಕ್ಕಲೇರು ಎಂಗ್ಲೇ ಇಲ್ಲ ಹೋದ ಎಂಗಲ ಜನ ಮತ್ತೆ ಕಾಕಾಜಿ ಕೊಡ್ತಿದ್ದೆ ಶರಣ್ ಪಂಪೆಲ್ಗೆ ಅಪಗಂಡಲ ಪಂತುಲಿ ಅತಿ ಶರಣ್ ಪಂಪೆಲ್ ಶರಣ್ ಪಂಪೆಲ್ ಪಂಡಿಜಿ ಸಡನ್ ಆದ ಆ ಮೂಮೆಂಟ್ ಬರ್ತದೆ ಗಂಚಿನ ಸ್ಟೇಟ್ಮೆಂಟ್ ಕೊಡು ಅತ್ತನೇ ಶರಣ್ ಪಂಪೆಲ್ ಇತ್ತೆ ಎಂಗ್ಲೂ 15 ವರ್ಷ ತುಂಬೆ ಕೊಡ್ತಾ ಶರಣ್ ಪಂಪೆಲ್ ಫೋನ್ ಮಂತ್ ಕೇಂದುಲೆ ಎಂಗಲ್ದ ಅವೇನ್ ಬತ್ತ ದಾದ ವಿಚಾರ ಇಂಚ ಉಂಡಂದು ಶರಣ್ ಪಂಪೆಲ್ ಸಡನ್ ಆದ ಬತ್ತ ಆ ಜನಕಲ್ನ ಎದುರು ಒಂದು ಮಂತದ್ದು ಪ್ರತಿಭಟನೆ ಮನ್ಪುಡ ಇತ್ತೆ ಅದು ಉದಯ್ ಪೂಜಾರ್ಲೆ ಅಂತಿಮವಾದೊಂದು ಒಂಜಿ ಜಾತಿದ ನಡುಟ್ಟು ಒಂಜೆಲ್ಯ ಬಿರುಕು ಅತ್ತನ ಒಂಜೆಲ್ಯ ತಕರಾರ್ಗ್ ಕಾರಣ ಪುಲೆಕ ತೋಜುಣ ಅಂದ್ ಅಂಚೆ ದಾಲೇಜಿ ದಾಲ ಅಂಚಿನ ಒಂದಿಜ್ಜಿ ಅಂಡ್ ಶರಣ್ ಪಂಪೆಲ್ ಈ ಸ್ಟೇಟ್ಮೆಂಟ್ ಕೊರ್ನ ವಿಷಯ ಮಾತ್ರ ಎಂಕ್ಲೆ ಬೇಜಾರಾತನಂತೆ ಬೊಕ ದಾಲೇಜಿ ಅವು ಶರಣ್ ಪಂಪೆಲ್ಗೆ ಗೊತ್ತಾವಡ ಆತೆ ಏಪಂಡ ಆ ಶರಣ್ ಪಂಪೆಲ್ ಹಿಂದೂ ಲೀಡರ್ ಬುಡ್ತಿತ್ತ ಜಾತಿ ಲೀಡರ್ ಅದು ಒಂದು ಗೊತ್ತು ಸರಿ ಓಕೆ ಉದಯ್ ಪೂಜಾರ್ಲೆ ಥ್ಯಾಂಕ್ ಯು